ನಮಸ್ಕಾರ ನಮ್ಮ ತುಳುವರಿಗೆ ಯಾನೆಂಜಿ ಏರೆಕ್ಲ ಗೊತ್ತಿಜ್ಜೆನ್ನ ವಿಷಯ ಪಣೊಂದುಲ್ಲೆ ಅವದಾದ ಪಂಡ ಇಂಚ ವಾಟ್ಸಪ್ಡು ಡಿಲೀಟ್ ಮಂತಿನ ಮೆಸೇಜಿನ ಓದುನಿ ಪಂಡದು ಮಸ್ತ್ ಜನ ವಾಟ್ಸಪ್ನ ಯೂಸ್ ಮನ್ಪುನಕ್ಲಿ ಕೆಲವರಿಗೆ ಗೊತ್ತು ಸಂಡೆ ಮಂತಿನ ಮೆಸೇಜಿನ ರಟ್ಟು ಸೈಟಿಲ್ಲ ಡಿಲೀಟ್ ಮನ್ಪೆರ ಆಪುನು ಪಂಡದು ಕೆಲವರ ದಾದಾಪುನು ಪಂಡ ನಿಕ್ಲು ತತ್ತದ ಒಟ್ಟಾಸಿ ಮೆಸೇಜಿ ಪೋದುಪ್ಪುನು ಅವು ಮೆಸೇಜಿ ಮನ್ಪೆರ ಬಲ್ಲಿತ್ತು ಆಂಡಲ ಮೆಸೇಜಿ ತತ್ತದು ಬೋದುಪ್ಪುಂಡು ಆ ಮೆಸೇಜಿನ ಡಿಲೀಟ್ ಮನ್ಪೋರು ಅಕ್ಲೆ ಗೊತ್ತಾಪುಂಡು ಇಂಕ್ಲೆಗ್ ಮೆಸೇಜ್ ಮಂತುದೇರು ಆಂಡ ಆ ಮೆಸೇಜಿನ ಡಿಲೀಟ್ ಮಂತುದೇರು ಪಂಡದು ಅಕ್ಲ ವಾಟ್ಸಪ್ ಬರ್ಪುಂಡು ದಿಸ್ ಮೆಸೇಜ್ ಡಿಲೀಟೆಡ್ ಅಪ್ಪ ಅಕ್ಲೆ ಗೊತ್ತಾಪುಂಡು ಐನಿ ಡಿಲೀಟ್ ಮಂತುದೇರು ಪಂಡದು ಇದ್ರದಕ್ಲೆ ಗೊತ್ತಾಪುಂಡು ಅಕ್ಲ ದಾದನ ಮೆಸೇಜ್ ಮಂತುದೇರು ಒಂಜ ತತ್ತದ ಮಂತುದೇರು ಇಜ್ಜಂಡ ಎಂಜನ ಮೆಸೇಜ್ ಮಂತದೇರಿ ಆಂಡ ಎದುರ್ದಕ್ಲೆ ಇಜ್ಜಂಡ ನಿಕ್ಲೆಗೆ ಇಂಟ್ರೆಸ್ಟ್ ಬರ್ಪುಂಡು ಅಕ್ಲು ದಾದ ಮೆಸೇಜ್ ಮಂತದೇರು ಪಂಡು ಆಂಡ ನಿಕ್ಲಿ ಎನ್ನುವರು ಐನಿ ಎಂಚಾಂಡಲ ಮೆಸೇಜಿನ ಓದರಾತುಂಡ ಇಜ್ಜಂಡ ಎಂಕ್ಲೆಗೆ ಗೊತ್ತಾತುಂಡ ಆಯ್ ದಾದ ಮೆಸೇಜ್ ಮಂತದೇ ಪಂಡದೆ ನಿಕ್ಲೆಗೆ ಯಾನ್ ಪಂಪೆ ಡಿಲೀಟ್ ಮಂತಿನ ಮೆಸೇಜಿನ ಇಂಚ ಓದುನಿ ಪಂಡದೆ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟೆ ತೂಲಿ ದಯ ಪಂಡ ನಿಕ್ಲೆಗೆ ಪೂರಾ ವಿಷಯ ಗೊತ್ತಾಯರೆ ವಿಡಿಯೋ ಸ್ಟಾರ್ಟ್ ಮನ್ಪನೆ ಹಿಡ್ದುಂಬು ಏರ್ ಲೈಕ್ ಮಂತಿದ್ದೀರ ಅಕ್ಲು ಲೈಕ್ ಮನ್ಪಲಿ ಏರ್ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದೀರ ಅಕ್ಲು ಸಬ್ಸ್ಕ್ರೈಬ್ ಮನ್ಪಲಿ ಫಸ್ಟ್ ನಿಕ್ಲಿ ಪ್ಲೇಸ್ಟೋರ್ಗೆ ಪೋಲಿ ಸರ್ಚ್ ಮನ್ಪಲಿ ಆ್ಯಂಟಿ ಡಿಲೀಟ್ ಆ್ಯಪನ್ನು ಡೌನ್ಲೋಡ್ ಮನ್ಪಲಿ ಒಕ್ಕ ಓಪನ್ ಮನ್ಪಲಿ ಈ ಆ್ಯಪನ್ನು ಓಪನ್ ಮಂತದು ಐ ಬೊಕ್ಕ ಆನ್ ಬಟನ್ ಕ್ಲಿಕ್ ಮನ್ಪಲಿ ಅಪ್ಪಗ ಪರ್ಮಿಷನ್ ಕೇಳು ಐನಿ ಎಲಾಗೂ ಕ್ಲಿಕ್ ಮಂತದು ಐ ಬೊಕ್ಕ ಆ್ಯಂಟಿ ಡಿಲೀಟ್ ಆ್ಯಪನ್ನು ಆನ್ ಮನ್ಪಲಿ ಐ ಬೊಕ್ಕ ಎಲಾಗೂ ಕ್ಲಿಕ್ ಮನ್ಪಲಿ ಎಲಾಗೂ ಕ್ಲಿಕ್ ಮಂತದು ಐ ಬೊಕ್ಕ ಬ್ಯಾಕ್ ಬಲಿ ಪಿರ ಆನ್ ಬಟನ್ ಮಿತ್ತಿ ಕ್ಲಿಕ್ ಮನ್ಪಲಿ ಈ ಪರ್ಮಿಷನ್ ಕೆಲವು ಮೊಬೈಲಿಗೆ ಉಂಟು ಎನ್ನ ಮೊಬೈಲಿಗೆ ಎಂದೇನು ಅಂಚಾದ ಯಾನಿ ಪಿರ ಎಲಾಗೂ ಕ್ಲಿಕ್ ಮನ್ಪುವೆ ಒಕ್ಕ ಆಟೋ ಸ್ಟಾರ್ಟ್ ಆನ್ ಮನ್ಪುಲೆ ಆನ್ ಮಂತದ ಐ ಬೊಕ್ಕ ಬ್ಯಾಕ್ ಬಲೆ ಯಾನಿ ಮೊಬೈಲ್ ಒಂಜೆರ್ತಿ ಮೆಸೇಜ್ ಮನ್ಪುವೆ ಅವು ಮೊಬೈಲ್ ರಡ್ಡೇರ್ದು ಮೆಸೇಜ್ ಸೆಂಡ್ ಆಪುಂಡು ಮೊಬೈಲ್ ರಡ್ಡೇರ್ದು ತೂಲೆ ಈ ಮೆಸೇಜಿನ ಯಾನಿತ್ತೆ ಡಿಲೀಟ್ ಮಂತೊಂದುಲ್ಲೆ ಮೊಬೈಲ್ ಒಂಜೆರ್ತಿ ಇತ್ತೇನು ಮೆಸೇಜ್ ಡಿಲೀಟ್ ಮನ್ಪೆರೆ ಡಿಲೀಟ್ ಎವ್ರಿ ಆನ್ ಆಪ್ಷನ್ಗೆ ಕ್ಲಿಕ್ ಮಂತೆ ಇತ್ತೆ ಮೆಸೇಜ್ ಡಿಲೀಟ್ ಆತಂಡು ಇತ್ತೆ ಪೋದು ಆ್ಯಂಟಿ ಡಿಲೀಟ್ ಆ್ಯಪನ್ನು ಓಪನ್ ಮನ್ಪುಲೆ ಇತ್ತೆ ಮೆಸೇಜ್ ಮೂಲುಂಡು ಅಕ್ಲು ಓ ಮೆಸೇಜ್ ಡಿಲೀಟ್ ಮಂತದೀರಿ ಅವು ಮೂಲು ತೋಜುಡು ಡಿಲೀಟ್ ಆತಿನ ಮೆಸೇಜ್ದ ಒಟ್ಟಿಗೆ ಟ್ಯಾಮುಲ ತೋಜುಪಾಂಡು ಈ ನೆಟ್ ಅಕ್ಲು ಎಂಜ ಮೆಸೇಜ್ ಮಂತದೇರಿ ಎಂದು ಪಂಡದು ತೂಲಿ ಪಿರಾಯನ್ ಮೆಸೇಜಿನ ಡಿಲೀಟ್ ಮಂತೆ ಆ್ಯಂಟಿ ಡಿಲೀಟ್ ಆ್ಯಪನ್ನು ರಿಫ್ರೆಶ್ ಮನ್ಪುಲಿ ಅಪ್ಪಗ ಟ್ಯಾಮುದಲ ಡಿಲೀಟ್ ಮಂತಿನ ಮೆಸೇಜಿನ ತೋಜ್ಪಾಂಡು ಜಯ ತುಳುನಾಡು.